ಹೆಲೋ ಒಂದು ಕೇಂದ್ರ ಮಾಧ್ಯಮ ವರ್ಗ ಸಾರ್ವಜನಿಕ ಎತ್ತುವ ಆಸ್ಪತ್ರೆದ ಗ್ರೌಂಡ್ ಫ್ಲೋರ್ ಹೊಡ್ದು ಏರ್ಲ ಬರಂದಿನಲ್ ಪಡ್ದು ಯಾನ ಶಕುನಿ ಪಾತೆರೊಂದುಲ್ಲೆ. ಹೆಲೋ ಯಾನ ಶಾಂತಿ ಪಾತೇರ್ನಿ. ಪನ್ಲೆ ದಾನೆ ಕಾಲ್ ಮಾಡ್ತೀನಿ ಶಾಂತಿ. ಡಾಕ್ಟರ್ ಉಲ್ಲೆರಾ? ಉಲ್ಲೇರು ಡಾಕ್ಟರ್ ಉಲ್ಲೇರು. ಡಾಕ್ಟರ್ ಪರಬೇನ ಅತ್ ಜವಾನಿಯನ? ಡಾಕ್ಟರ್ ಜವಾನಿ ಕೋಡೆ ಫೆಬ್ರವರಿ 30 ವರ್ಷ ಆಯ್ನಾತೆ ಯಾರಿಗ ಅಂದೇ ಪಂಡ ಎಂಕ್ ವರ್ಮ ಗಂಟೆ ಇರ್ದು 2 ಗಂಟೆ ಮುಟ್ಟ ಅಪಾಯಿಂಟ್ಮೆಂಟ್ ಕೊರ್ಪರ ಆತ ಕೊಡ್ತದ ಅದ ಮಲ್ಪೆರೆ ಉಂಡು ಏರಿಗ ಶಾಂತಿಲೆ. ಫುಲ್ ಬಾಡಿ ಚೆಕಪ್ ಮಲ್ಪೆರುಂಡು. ಬಾಡಿ ಚೆಕಪ್ ಮಲ್ಪೆರೆ ಡಾಕ್ಟರ್ ಮುಕುಂದು ಉಲ್ಲೇರು ಆರಾವೆ. ಆರೆಗೇತು ವರ್ಷ ಅಂಡ್ ಆರೆಗ 75 ವರ್ಷ ಅದು ವೀಲ್ ಚೇರ್ ಬರೊಂದುಲ್ಲೇರು ಆಂಡ ಬಾರಿ ಎಡ್ಡ ಡಾಕ್ಟರ್ ಆತ ಎಡ್ಡೆತ್ತನ ಏ ಚೆಕ್ ಮಲ್ಪಾಲಯ ಪಯ. ಶಾಂತಿ ಚೂರು ವೈಲೆಂಟ್ ಆಯರ ಅಂದು. ಏ ಶಕುನಿ, ಡಾಕ್ಟರ್ ಮುಕುಂದು ಪನ್ಲೆ ಡಾಕ್ಟರ್ ದಾದಾಂಡು. ಡಾಕ್ಟರ್ ಪುಷ್ಪಲತಾ ಫ್ರೀ ಉಲ್ಲೇರ ಅಂದ್ ತೂದು ಬರ್ಪಾನ. ಆರ್ನ ಕಂಡನಿನೊಟ್ಟುಗು ಕ್ಯಾಂಟೀನ್ ಪುಂಡಿ ಬೈಪ ಒಂದುಲ್ಲೇರು ಡಾಕ್ಟರ್. ಅಲೆಗು ಮದಿಮೆ ಯಾಪಾಯಿನಿ ಶಕುನಿ. ಮುರಾಣಿ ಈರ್ ಪೇಷಂಟ್ ನ ಕೈ ಹಿಡ್ದು ಪೆಟ್ಟು ತಿಂದು ಕೋಮಾ ಬೋದಾಯ್ ಬೊಕ್ಕ ಡಾಕ್ಟರ್ ಪುಷ್ಪಲತಾ ಸೈಕಲ್ ಗೆ ಅಪ್ಪಡು ಒರಿ ಅಸ್ತಮದ ಪೇಷಂಟ್ ಒಟ್ಟಿಗೆ ಮದುವೆ ಆಯ್ರು. ಅಕುಲು ಮದುವೆ ಆದ ಈರ್ನ ಆಶೀರ್ವಾದ ತೊನೆರೆ ಬತ್ತೇರು ಆಂಡ ಈರ್ ಬೆಡ್ಡ ಪುಣತಲಕ ಜೆತಿತಾರು. ಉಪ್ಪಡು ಮಲ್ಲೆಜ್ಜಿ ಏನನ ಫಸ್ಟ್ ಫ್ಲೋರ್ ತಂದು ಪೋಲ ಎಂಕ ಬ್ಲಡ್ ಡೊನೇಷನ್ ಮಲ್ಪೆರುಂಡು. ಬ್ಲಡ್ ದ ಬದಲ ಬೇತೆ ದಾಲ ಡೊನೇಟ್ ಮಲ್ಪ್ಲೆ ಬೇತೆ ಜನಕ್ಲೆ ಗಾಂಡ ಉಪಯೋಗ ಅವು.